ನಮಸ್ಕಾರ ಎನ್ನ ಮಾತನ್ನ ಕನಕ್ಲೆ ನಮ್ಮ ಇಡೀ ವರ್ಷ 12 ತಿಂಗಳುಂಡು ಜನವರಿ ಫೆಬ್ರವರಿ ಮಾರ್ಚ್ ಇಂಚ ಇಂಗ್ಲೀಷ್ ತಳಕ ಅಂಚನೆ ತುಳು ಸಂಸ್ಕೃತಿದ ಬಗ್ಗೆ ತುಳುನಾಡು ಪಂಚಿನ ವರ್ಷ 12 ತಿಂಗಳುಂಡು ಪಗ್ಗು ಬೇಸ ಕಾರ್ತೆಲು ಆಟಿ ಸವಣ ಅಂಚ ಈ ಈ ಮಾತ ತಿಂಗಳುಲ್ಲ ಈ ಆಟಿ ಪಂಚಿನ ಒಂಜಿ ತಿಂಗಳು ಪಂಡೊಂಜಿ ಮಾಮಲ್ಲೊಂಜಿ ತುಳುನಾಡದ ಸಂಸ್ಕೃತಿಗೆ ತಕ್ಕ ತಿಂಗಳು ತುಳುನಾಡದ ತುಳು ಸಂಸ್ಕೃತಿಗೆ ಮಾಮಲ್ಲ ಒಂಜಿ ತಿಂಗಳು ಪನೊಳಿ ಆ ತಿಂಗಳದ ವಿಷಯದಾದ ವಿಶೇಷತೆದಾದ ಅಂಚನೆ ನಮ್ಮ ಆಟಿ ತಿಂಗಳು ಬಣ್ಣ ನಮಗೆ ಮಾತಾಡಿದ ಪಾಳದ ಕಷಾಯ ಪರ್ಪುಣ ಅಂಚಿನ ಈ ಕಾಲಿ ಪಾಳದ ಕಷಾಯ ಮಾತ್ರ ಈ ಆಟಿ ತಿಂಗಳದ ಸಂಸ್ಕೃತಿಯ ಅದು ಬೇತದಲ್ಲ ಈ ಆಟಿ ತಿಂಗಳು ಎಂಚಿನ ವಿಶೇಷತೆ ಉಂಡ ಪಂಚಿನ ಒಂಜಿ ವಿವರಣೆ ಈ ವಿಡಿಯೋಡು ಅಂಚನೆ ನಡೆದದು ಈ ವಿಡಿಯೋನ ಪೂರ್ತಿ ಆತೂಲೆ ಈ ಆಟಿ ತಿಂಗಳದ ಬಗ್ಗೆ ನಮ್ಮ ಒಂಚೂರು ತೆರಿಯೋನ್ಗ ಅಂಚನೆ ನನ್ನ ವಿಡಿಯೋ ತುರು ತುಪ್ಪನಡ ತಪ್ಪಂದೇನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತದ್ದು ಕೆಂಪು ಬಟನ್ ಏನು ಒತ್ತು ನಿಂಗೆ ಸಪೋರ್ಟ್ ಮಾಡ್ಪಲೆ ಅಂಚನೆ ವಿಡಿಯೋನ ಅಕ್ಕೇರಿ ಮುಟ್ಟ ತೂದು ಕಮೆಂಟ್ ಬರಲೆ ಎಂಚಾತನ ಬಂದು ಅಂಚನೆ ವಿಡಿಯೋ ಲೈಕ್ ಕೊರಲೆ ನಿಕ್ಲ ದೋಸ್ತಿನಕ್ಲೆ ಮಾತ ಈ ವಿಡಿಯೋದ ಲಿಂಕ್ ಶೇರ್ ಮಾಡ್ಲಕ್ಲೆ ಮಾತಾಡಲ್ಲ ಕಡಪಡ್ಲೆ ಅಕ್ಲೆಲ್ಲ ಮಾತಾಡಲ್ಲ ಎತ್ತಾಡು ಅಂಚನೆ ಮಾತಾಡಲ್ಲ ವಿಡಿಯೋ ತೂದು ಹೆಂಗೆ ಸಪೋರ್ಟ್ ಮಾಡ್ಪಾಡು ತುಳುನಾಡದ ಬಗ್ಗೆ ಕೆಲವೊಂದು ಇನ್ಫಾರ್ಮೇಷನ್ ಕಂಡು ಹಂಚಿನ ಪ್ರಯತ್ನ ಕಾಮಿಡಿ ಮಾಡಿ ಹಂಚಿನ ಪ್ರಯತ್ನ ಯಾನ ಈ ವಿಡಿಯೋ ಮಂತೊಂದು ಉಪ್ಪೆ ಅಂಚನೆ ಹಿಡ್ದದು ಎನ್ನ ವಿಡಿಯೋ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಾಡ್ಪಡು ಬಂದು ಏನಕ್ಕೇನು ಅಂಚನೆ ಬಳಿ ಇಂಥ ಈ ಆಟಿ ತಿಂಗಳದ ಬಗ್ಗೆ ಆಟಿ ತಿಂಗಳದ ವಿಶೇಷತೆಯನ್ನು ತೊಗೊಂಡು ಬರ್ಕ ಆಟಿ ತಿಂಗಳು ಪಂಡ 4ನೇ ತಿಂಗಳು ಪಗ್ಗು ಬೇಸ ಕಾರ್ತೆಲ್ ಆಟಿ 4ನೇ ತಿಂಗಳು ಈ ಆಟಿ ತಿಂಗಳು ಜುಲೈ ಆಗಸ್ಟ್ ದ ಮಿಡ್ಲ್ ಬರ್ಪುಂಡು ಜುಲೈ ಆಗಸ್ಟ್ ದ ಮಿಡ್ಲ್ ಬರ್ಪುಂಡು ನೆಟ್ಟಾಂಡ ಇಂಗ್ಲೀಷ್ ಕ್ಯಾಲೆಂಡರ್ ಅಂಡ ನಮ್ಮ ಈ ಆಟಿದ ಬಗ್ಗೆ ತೂಪುಂದಾಂಡ ಆಟಿ ಒಂಜಿ ಕಠಿಣ ನಂಜಿ ತಿಂಗಳು ದಾದ ಮಂಡ ನಿಕ್ಲೆ ಗೊತ್ತುಂಡು ಮಾತೇರಿಗ್ಲ ಬೇಸಾಡ್ದ ಬಕ್ಕ ವರ್ಷ ಸ್ಟಾರ್ಟ್ ಆಗ್ಬೋದು ಬರ್ಸಾಡ್ದ ಬಕ್ಕ ಈ ಆಟಿ ಬಂದು ನಂಚಿತ್ತನಜಿ ತಿಂಗಳು ಮಸ್ತ್ ಬರ್ಷ ದಾಯ ಪಂಡ ಈ ಬರ್ಸ ಬರ್ರ ಕಾರಣದಾದ ಪಂಡ ಐಟು ಮೂಜಿ ನಕ್ಷತ್ರಗಳು ಬರ್ಪುಂಡು ಪುಷ್ಯ ಮೇಘ ಬಕಾಶ್ಲೇಷ ಈ ಮೂಜಿ ನಕ್ಷತ್ರಗಳು ಮಹಾಮಲ್ಲ ಬರ್ಸದ ನಕ್ಷತ್ರ ಅಂಚನೆ ನಡೆದದು ಆಟಿ ಫುಲ್ಲು ಬರ್ಸ ಹೊಟ್ಟು ಅಂಚನೆ ನಡೆದದು ಈ ಟೈಮುಡು ನಮ್ಮ ಒಂಜಿ ವಿಶೇಷమైన ಅಂಚಿನ ಸಂಸ್ಕೃತಿಯ ಸಮಯ ಅಂತ ಪನೊಳಿ ಈ ಸಮಯ ದಾದ ಪಂಡ ಓವೆ ಎಡ್ಡೆ ಕಾರ್ಯ ಮದಿಮೆ ಅಂಚಿತ ಮತ ಮನ್ಪೆರೆಜ್ಜಿ ಆಟಿದ ಟೈಮ್ಡು ಆಟಿದ ಟೈಮಡು ಮಾತೆಲ್ಲ ಉಳ್ಳಾಯಿ ಕುಳ್ಳುದು ಉಳ್ಳಾಯ್ದನೇ ಕೆಲಸ ಉಳ್ಳಾಯ್ದನೇ ಗೊಬ್ಬು ಉಳ್ಳಾಯ್ದನೇ ಮಾತ ಮಲ್ಪನು ಆ ಟೈಮ್ ರೈತರು ಮತ್ತು ಪೋಯರೆಜ್ಜಿ ಪಿದಾಯಿ ಪಂಡ ರೈತರು ಬೆನ್ಪುಣಕ್ಲಿ ಮತ್ತು ಬೆನ್ನಿಬೆನರೆಜ್ಜಿ ಬೆನ್ನಿಬೆನರೆಜ್ಜಿ ನಾಟಿ ಮನ್ಪುಣಕ್ಲಿ ನಾಟಿ ಮಲ್ಪೇರು ಭತ್ತ ನಾಟಿ ಮಲ್ಪೇರುತ್ತ ಕಂಡ ಅವೇ ನಾಟಿ ಮಾತ್ರ ತಂದೆ ಬೇತ ದಾಲೆಜ್ಜಿ ಕಂಡ ನಡುಪು ನಾವಡು ಪತ್ತು ನಾವಡು ಬಕ ಎಂಜಿತ್ತಿನ ಈ ತರಕಾರಿ ತಾರಾಯಿ ಬಜ್ಜೆದ ಅವು ಮತ್ತು ಅವು ನಡಿಯರೇಜಿ ಮನೆ ಅಂಜನೆ ಪೆತ್ತ ಕೈಕಂಜಿ ಮತ್ತು ಎರ್ಮೇರು ಪೂರ ಇತ್ತಿನ ಐಕೆ ಮಾತೆಗ್ಲ ಒಂದು ವಿಶ್ರಾಂತಿದ ತಿಂಗಳು ಪಂಡವು ಇಡೀ ವರ್ಷ ಆಟಿ ತಿಂಗಳು ಮಾತ್ರ ಆಟಿ ಹಿಡಿದು ಸುರುಡ್ದು ಅಕ್ಕಿರಿ ಮುಟ್ಟಲ್ಲ ಅವು ವಿಶ್ರಾಂತಿದ ತಿಂಗಳು ನಮ್ಮ ವಿಷಯ ಬತ್ತಂದಂಡ ಆಟಿ ತಿಂಗಳು ಆಟಿ ಕುಳ್ಳುನ ಆಟಿ ತಮ್ಮನ ಮಂಚಿದ ನಂಜಿಪ್ಪು ಅವನಿಗ್ಲೆ ಮತ್ತೆ ಗೊತ್ತುಪ್ಪು ಪಣ್ಣ ಹೊಸ ಮದಿ ಮೇಲೆ ಎರಡನೇ ಇತ್ತನಂಡ ಆಗ್ಲಿ ನಪ್ಪೆಲ್ಲಡೆ ಕೊಟ್ಟು ನಂಚಿತ್ತನ ಪುಣಪು ನಂಚಿತ್ತನಂಜಿ ಸಮಯ ಈ ಆಟಿದ ಟೈಮ್ ಆಟಿ ಕುಳ್ಳುಣದಲ್ಲ ಪನ್ಪೇರೆ ಈ ಆಟಿ ಕುಳ್ಳುನ ಟೈಮಡು ಹೊಸ ಇರಲ ಮದಿಮೆ ಆದಿತ್ತೆಡ್ಡು ಪೊಂಜೋನ ಪುಣ್ಣುಳ್ಳಿನ ಅಪ್ಪೆಲ್ಲಡೆ ಕೊಣಬುದ್ದು ಎತ್ತವನಂಚಿನ ಆಟಿ ಕರೆನಟ ಅವಳುಪ್ಪೇರು ಅಂಚನೆ ಕುಡಂಜಿ ವಿಷಯದ ಪಂಡ ಆಟಿದ ಗೊಬ್ಬು ಹೊರಂಗನ ಕ್ರೀಡೆದ ಆಲೊಪ್ಪುಜಿ ಉಳ್ಳಾಯ್ಡೆ ಫುಲ್ಲು ಅಟ್ಟ ಪೂರ ಕ್ಲೀನ್ ಮಂತದ ವರ ಕ್ಲೀನ್ ಅಟ್ಟ ಫುಲ್ ಕ್ಲೀನ್ ಆಗಿ ಮಂಡ ಆಟಿ ತಿಂಗಳು ದಬಣ ಅಟ್ಟಡುಪು ನಂಚಿನ ಚೆನ್ನಮನೆ ದುಂಬು ಮತ ಇತ್ತೆಜ್ಜಿ ದುಂಬು ಮತ ಚೆನ್ನಮನೆ ಗೊಬ್ಬು ನಂಚಿನ ಸೊಮ್ಮಾಯ್ಡು ಸಂದರ್ಭಡು ಆಟಿ ತಿಂಗಳು ಸ್ಟಾರ್ಟ್ ಆನೆ ಚೆನ್ನಮನೆ ಮಿತ್ತಿರ್ದು ಬತ್ತದು ಇಲ್ಲಿ ಉಳ್ಳಾಯ್ಡೆ ಕುಳೊಂದು ಮಾತೆಲ್ಲ ಆಮೇತೆ ಈಮೆತೆಲ್ಲ ತಗಲಿ ಮಾತೆಲ್ಲ ಸೇರಿದು ಒಂಜಿ ಖುಷಿ ಸಂತೋಷ ಚೆನ್ನಮನೆ ಗೊಬ್ಬುಂಡು ಅಂಚನೆ ಬೆತ್ತದಾದಲ್ಲ ಉಳ್ಳಾಯ್ದ ಒಳಾಂಗಣ ಕ್ರೀಡೆ ದಾಲ ಇತ್ತಿನಾಡು ಉಳ್ಳಾಯ್ಡೆ ಗೊಬ್ಬು ನಂಚಿನ ಉಳ್ಳಾಯ್ಡೆ ಗೊಬ್ಬುಂಡು ಬಕ್ಕ ತಿನ್ಪುಣದ ವಿಷಯ ಗೊತ್ತನಾಡು ನಮಗೆ ಮಾತೆಲ್ಲ ಗೊತ್ತುಂಡು ಒಪ್ಪಡಚ್ಚಿಲು ಬೆಲತ್ತಾರಿ ಸಾಂತಾನಿ ಬಂದ್ಪೇರು ಇನ್ನು ಮಾತ ಆಟಿ ಡೇ ಸ್ಟಾರ್ಟ್ ಆಪು ಪಂಡ ದಾಲ ಅಂಚಿಂಚಿ ದಾಲ ಅಂಗಡಿ ಓಡಲು ಪಾರ ಆವಂಚ ಟೈಮಡು ಉಳ್ಳಾಯ್ಗೊಳ್ಳುದು ಸಾಂತಾನಿ ಆಗಿ ಒಂದು ಉಪ್ಪುಂಡು ಕಜಿಪ್ಪುಗಳಂಚನೆ ಪಲ್ಯ ದಾದಲಿತ್ತು ನಾವು ತಜಂಕಾದುಪ್ಪು ಬಕ್ಕದಾದ ಒಂದು ಅವೇ ಉಪ್ಪಡಚ್ಚಿಲು ಕಣ್ಣೀಲೆ ಅಂಚಿತ್ರ ಮತ್ತು ಊರ್ಡೆ ತಿಕ್ಕೊಂಡು ಅಂಚಿತ್ತಿನ ಕೆಲವೊಂಜಿ ಐಟಮ್ನು ಕಜಿಪ್ಪು ಅಂತಂದು ಉಪ್ಪೇರು ಮೀನು ಮಾಂಸ ಐಕೆ ಮತ್ತು ಪೋಯರೆಜ್ಜಿ ಪಿದಾಯ ಪೋಯರ ಆಪ್ಜಿ ಪಿದಾಯ ಪೋಯರ ಆಪುಜಿ ಪನ್ಪೇರಿ ಪುಷ್ಯದ ಬರ್ಸರು ಪುಚ್ಚಿದ ಪುಣ ಪಿದಾಯ ಪಡ್ರ ಆಪ್ಜಿ ಒಂದೊಂದು ಪಾತ್ರ ಪಣ ಆತು ಜೋರು ಬರ್ಸ ಬರಂದು ಬಂದಾಯ್ತು ಅರ್ಥ ಅಂಚನದ ಪಿದಾಯರ್ಲು ಒಳಂಗಣದ ಅದಲ್ಲ ಕ್ರೀಡೆ ಒಳಂಗನಡೆ ಹೆಂಗೆ ಗೊಬ್ಬೊಂದು ಪುಣ ಸಂದರ್ಭ ನನಂಜು ವಿಷಯ ಗೊತ್ತನ ನಮ್ಮ ಮೈನ ಎಂಜಿ ವಿಷಯ ಪಾಲದ ಕಷಾಯ ಬರ್ತಾನೆ ನಮಗೆ ಮಾತ್ರ ಗೊತ್ತುಂಟು ಪಾಲದ ಕಷಾಯ ಅಂತ ಕೆಲವರು ದುಮ್ಮು ಮತ್ತು ಕರೆಕ್ಟ್ ಗೊತ್ತಿತ್ತು ಇತ್ತೆ ಮತ್ತು ಎಂಚಿನಂತ ದೈತ್ಯನ ಪರ್ದು ಮಿತು ಒಪ್ಪನಕ್ಲು ಉಪ್ಪಿರಿ ಆಯ್ತು ಅಣ್ಣ ತುಳುನಾಡದ ಸಂಸ್ಕೃತಿ ಹಾಕ್ಲಿ ಗೊತ್ತು ಪೂಜಿ ಪಿತ್ತದಕ್ಲೆ ತುಳುನಾಡದಕ್ಲೆ ಅಣ್ಣ ಗೊತ್ತು ದುಮ್ನಾನಿ ಪಗ್ಗೆಲು ಪಾಲದ ಮರ ಅಂತ ಕೊಂಚ ಕುಂಟು ಕಟ್ಟದ ದೀಪೇರು ಪಳಂದು ಪಾಲದ ಗೊತ್ತಾಯಿರೋಸ್ಕರ ಅಂಚ ಕುಂಟು ಕಟ್ಟದ ಇದು ಮಾದಾನೆ
ಕಾಂಡೆ ಬೋದು ಪಂಡ ಕಾಂಡೆ ಪಂಡ ಐನಾಜಿ 7 ಗಂಟೆಗೆ ಹತ್ತು ಕೋರಿ ಕೆಲಪನಕ್ಕೆ ದುಂಬು 3 ಗಂಟೆ ಹಿಡಿದಳು ದುಂಬು ಕಾಂಡೆ ಹೇಳಕ್ಕನೆ ಸೂರ್ಯ ಮೂಡಿನ ದುಂಬು ಕೋರಿ ಕೆಲಪನಕ್ಕೆ ದುಂಬು ಬೋದು ಐನು ಕಿತ್ತು ತೆಪ್ಪಳು ಕತ್ತಿ ಮತ್ತು ಮುಟ್ಟ ಕತ್ತಿ ಬಂದು ಕಡಗ ಹೊಣದು 3 ನತ್ತವು ಕಲ್ಲುಡು ಕೈಟ್ಟು ಇದರದಂಜಿ ಮರತ ತುನುಡು ಯಾವಳು ಪಂಡ ಈ ಕರ್ಬದ ವಿಷ ಪಾರಲ್ಲ ಈಗ ಅವೇ ಐನು ಕತ್ತಿಡತ್ತು ಕಲ್ಲುಡು ದಾದಾಲೊಂಜಿ ಮರತ ತುನುಡು ಕೆತ್ತದೆತ್ತದು ಬಂಗ ಮತ್ತದು ಐನು ಕಾಣುತ್ತದೆ ಗುದ್ದುದು ಐಕೆ ಶುಂಠಿ ಬೆಳ್ಳುಳ್ಳಿ ಬಕ್ಕ ಜೀರಿಗೆ ಅವ ಮತ್ತು ಪಾಡ್ದು ಕಷಾಯ ಮನ್ಪೇರು ಕಷಾಯ ಮಂತದಾದ ಅವಳ ಸೂರ್ಯ ಮುಂಡೆ ತುಂಬ ಮಾತೆಲ್ಲ ಕುಡಿದು ಪಾರೋಡು ಒಂದು ದಾಯಿ ನಮಗೆ ಗೊತ್ತಿಜ್ಜಿ ಇದು ದಾಯಿ ಬರ್ಪಂದು ಕೆಲವು ಗೊತ್ತೇ ಬುಜಿ ಎಂಜಿನ ಇಲ್ಲದಾಗ ಕೊರ್ಪಿರ ಬರ್ಪನು ಕೈ ಪೇಗೆ ಪನ್ನ ಎಲ್ಲ ಒಂಚ ಬರ್ಪನು ಹಂಚತ್ತು ಯಾಕೊಂದು ವಿಶೇಷ ಅಂಚಿನ ಒಂಜಿ ನಿಯಮ ಉಂಡು ದಾದ ಪಂಡ ಈ ಪಾಲದ ದೈ ಪಾಲದ ಮರಟ್ಟ ಕೆತ್ತೆಡು ಪಾಲದ ಮರಟ್ಟು ಈ ಆಟಿ ತಿಂಗಳು ಅಮಾಸದ ಟೈಮ್ಡು ಐಗೊಂಜಿ 10,000 ಮಿತ್ತು ರೋಗಾನು ಕೆರ್ಪುನಂಚಿತ್ತನೊಂಜಿ ಔಷಧ ಶಕ್ತಿ ಆ ಇಡೀ ಪಾಲದ ಮರ ಟಾಪುಂಡಿಗೆ ಅಂಚೆ ನಡೆದಾದು ಈ ಲೋಕಡು 10,000 5,000 ಮುಟ್ಟ ರೋಗ ಉಂಡು ಬಂದು ವಿಜ್ಞಾನಗಳು ಪಂಡ ಒಂದು 10,000 ಮುಟ್ಟ ಇತ್ತಿನಂಚಿತ್ತಿನ ರೋಗದ ಔಷಧಿ ಈ ಒಂಜಿ ಪಾಲದ ಮರ ಟಾಪುಂಡು ಅವು ಆಟಿದ ಟೈಮ್ಡು ಮಾತ್ರ ಆಟಿದ ಅಮಾಸದ ಟೈಮ್ಡು ಅಂಚೆ ಹಿಡ್ದು ಆನೆ ಏನು ಕೆತ್ತದು ಪರ್ನಾಂಡ ನಮಕ್ ವಾ ರೋಗಲ ಬರ್ಪುಜಿ ಬಂದು ನಂಚಿತ್ತಿನ ಮಾಮಲ್ಲೊಂಜಿ ನಂಬಿಕೆ ಅವಂದರ್ಲ ಅಂದು ಮಾಮಲ್ಲ ನಂಬಿಕೆ ದುಂಬ ತೈನ್ ಪರ್ನಾಕ್ಲು 100 ವರ್ಷ 100 ವರ್ಷ ಬದುಕಿನಕ್ಲು ಉಳ್ಳೇರು ತುಳುನಾಡು ದುಂಬದ ಅಜ್ಜಿನಕ್ಲಿ ಈತಾಗ್ಲು ಮತ್ತು ಆಟಕ್ಕೆ ರಪ್ಪ ಕೂಪೇರು ಇಂಚ ಏನಂತ ಪರ್ಪಜಿರು ಗೊತ್ತೇ ಬುಜಿ ಕೆಲ ಬಾಂಬೆ ಹಿಡಿದು ಆಮೇಲೆ ಹಿಡ್ತಾನೆ ಗೊತ್ತೇ ಬುಜಿ ಅಂಚತ್ತು ಪಾಲದ ಕಷಾಯ ಪರೊಂದೆ ಈ ತುಳುನಾಡು ಇತ್ತಿನಕ್ಲಿ ಕ್ರಿಶ್ಚಿಯನ್ ಆದುಪ್ಪಡು ಮುಸ್ಲಿಮ್ ಆದುಪ್ಪಡು ಉಭಯ ಧರ್ಮದಕ್ಕೆಲ್ಲ ಈ ತುಳುನಾಡು ಇತ್ತಿನಕ್ಲಿ ಪೂರ ಇರಲ್ಲ ಪರ್ಪೇರು ಏನು ಸಾಧಾರಣ ತೂತೆ ಮಾತಿರಲ್ಲ ಐನು ಪರ್ಪೇರು ದಾಯಪಂಡ ಅಕ್ಕಲೊಂಜಿ ಆ ನಂಬಿಕೆ ಆ ಪಾಲದ ಮರಟಿತ್ತಿನ ಅಂಚಿತ್ತಿನ ಔಷಧದ ಏತು ಬಗೆತ ಔಷಧ ಇಟ್ಟು ಉಂಡು ಒಂಜಿ ಮರಟು ಆ ಪೂರ ಅಮಾವಾಸ್ಯದ ಟೈಮ್ಡು ಮಾತ್ರ ಇಟ್ಟು ಔಷಧ ಬೇತ ಟೈಮ್ಡು ವಿಷ ಆಪುಂಡು ಅದಕ್ಕೋಸ್ಕರ ಆ ಟೈಮ್ಡು ಮಾತ್ರ ಏನು ಪರ್ದು ಬಕ್ಕ ಏನು ಪರ್ದಾದ ದೇವಸ್ಥಾನ ಮತ್ತು ಪೋದೊಂಜಿ ಪ್ರಾರ್ಥನಾ ಮತ್ತು ನಂಚಿತ್ತನೊಂಜಿ ಕ್ರಮಣ ಉಂಡು ಬಕ್ಕ ಒಂಜಿ ಆಟಿ ಬನ್ನ ಆಟಿ ಕಳಂಜೆ ನಮಕ್ ನೆನಪಾಪುಂಡು ಒಂಜಿ ಆಟಿ ಕಳಂಜೆ ಸಂಸ್ಕೃತಿ ಈ ತುಳುನಾಡು ಮಾತ್ರ ತೋರಿದಿಕ್ಕುಂಡು ಆಟಿ ಕಳಂಜೆ ಆಟಿದ ಟೈಮ್ಡು ಒಂಜಿ ವೇಷ ಪಡೆದು ವೇಷ ಧರಿಸಿದ ಬರ್ಪುನಂಚಿತ್ತಿನ ಒಂಜಿ ವೇಷ ಅಂಚನೆ ಈ ಆಟಿದ ಮಾತ ಕೆಲವೊಂಜಿ ಸಂಸ್ಕೃತಿಲು ಆಚಾರ ವಿಚಾರಗಳು ಅಲ್ಲಿ ಒಂದು ಬೈದಿಲ್ಲ ನಮ್ಮ ತೂಪುನಾಡ ಪ್ರತ್ಯೇಕತೆ ಇಡೀ ದೇಶಡು ಇಡೀ ಪ್ರಪಂಚಡೆ ಈ ಆಟಿ ತಿಂಗಳದ ವಿಶೇಷತೆ ಆಚಾರ ವಿಚಾರ ಸಂಸ್ಕೃತಿ ಬೆತ್ತ ಓಲ್ಲ ವಾನಾಡುಗಳ ತೂಯರ್ ಸಾಧ್ಯಜ್ಜಿ ಅವು ತುಳುನಾಡಿಗೆ ಮಾತ್ರ ಬರ್ತದ ಅವಳು ಆಟಿದ ಸಂಸ್ಕೃತಿ ಆಟಿದ ವಿಷಯ ಆಚಾರ ಎಂಚಿನಿತ್ತೆ ನಮ್ಮ ಪಾಲದ ಕಷಾಯ ಮತ್ತು ಮನ್ಪಣ ಆ ವಿಷಯ ಪೂರ ಇಡೀ ಆಟಿ ತಿಂಗಳದ ಬಗ್ಗೆ ಪೂರ ಒಪ್ಪುಣವು ಮೂಳು ಮಾತ್ರ ತುಳುನಾಡು ಮಾತ್ರ ತೂಯರೆ ತುಳುನಾಡಿಗೆ ಇರೋ ಬತ್ತಿರಲ್ಲ ಮಾತ್ರ ಅವು ಗೊತ್ತಾಪು ನಮಕ್ ಜಪಾನ್ ಕೊಂಡ ಗೊತ್ತಾಗ ಅಂಚೆ ಹೇಳಿದ ಅದು ತುಳುನಾಡು ನಮ್ಮ ಪುಟ್ಟನಕ್ಲಿ ಈ ಸಂಸ್ಕೃತಿ ಆಚಾರ ವಿಚಾರ ಮತ್ತು ನಮಗೆ ನೆನಪು ಕೊಡು ಅಂಚೆ ನಮ್ಮ ಮಂತೊಂದು ಬರ್ರ ಮನಸ್ಸಿತ್ತು ನಮ್ಮ ಮಂತೊಂದು ಬರಲಿ ದುಂಬುಡು ಹಿರಿಯಾಕ್ಲಿ ಮಂತೊಂದು ಬರೋದಿತ್ತು ನಮ್ಮ ಮಂತೊಂದು ಬರೋಡು ಬಗ್ಗೆ ಏರ್ನ ನೆಪಕ್ಕೋಸ್ಕರ ಮತ್ತು ಅಂಚೆ ಹಿಡಿದು ಇತ್ತೆ ಈ ಹಿಂದೇನು ಒಂಜಿ ಮರಪೆರ ಬಲ್ಲಿ ಆಟಿದ ತಿಂಗಳದೇನು ಮರಪೆರ ಬಲ್ಲಿ ಆಟಿದ ಒಂಜಿ ಸಂಸ್ಕೃತಿ ಮರಪೆರ ಬಲ್ಲಿ ಪನ್ನಂಚಿನ ವಿಷಯ ಹಿಡಿತ ಶಾಲೆಡು ಕಾಲೇಜು ಮತ್ತು ಆಟಿಡೊಂಜಿ ದಿನ ಪನ್ನಂಚಿತ್ರ ಒಂಜಿ ಕಾರ್ಯಕ್ರಮ ಮಲ್ಪೀಡು ಕೆಸರು ಒಬ್ಬು ನಾವು ಒಂದು ಪೂರ ಮಂತೊಂದು ಉಪ್ಪೀಡು ಅವು ಖಾಲಿ ಆಟಿಡೊಂಜಿ ದಿನ ಪಂಡ ಒಂಜೇ ದಿನ ಅದು ಹೋಗ್ನು ತಿಂಗಳು 30 ದಿನ ಇತ್ತ 29 ದಿನ ಇತ್ತಲ್ಲ ಇತ್ತ ಈ ಶಾಲೆಗೆ ಕಾಲೇಜಿಗೆ ಬನ್ನ ಆಟಿಡೊಂಜಿ ದಿನ ಒಂಜೇ ದಿನ ಅದು ಹೋಗ್ನು ಆಟಿ ಮಾನದಂಡದ ಕಿಜ್ಜವು ಅಂಚಾರ ಬಲ್ಲಿ ನನ್ನ ಆಟಿಡೊಂಜಿ ದಿನ ಇತ್ತು ನಾವು ಕಾರ್ಯಕ್ರಮ ಮುಖಾಂತರ ನಮ್ಮ ಜನಗಳ ಆಟಿದ ತಿಂಗಳದ ಸಂಸ್ಕೃತಿ ಆಚಾರ ವಿಚಾರ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಅಪುರ ಗೊತ್ತಾವಡಿ ಎಂಚಿನ ಮತ್ತು ನಮ್ಮ ಮಂತೊಂದು ಉಳ್ಳಾಣಿತ್ತು ತುಳುನಾಡು ಅವು ಮತ್ತು ಆಚಾರ ವಿಚಾರ ನಮಕ್ ನನ್ನದ ಪೀಳಿಗೆ ಗೊತ್ತಾಯಿಂದಂಡನೆ ನಮ್ಮ ಈ ತುಳುನಾಡು ಒರಿಯು ಇಜ್ಜಿನಾಡ ತುಳುನಾಡದ ಸಂಸ್ಕೃತಿ ಒಂಜೆ ಪೋದು ಲಾಸ್ಟ್ ದಾಲಜ್ಜಂದ ಅದು ಅಂಚೆ ಹಿಡಿದದು ಯಾನ್ ಈ ವಿಡಿಯೋದ ಮುಖಾಂತರ ಈ ಆಟಿ ತಿಂಗಳದ ವಿಶೇಷತೆ ಭಾರಿ ಮಲ್ಲ ವಿಶೇಷತೆ ಆಯ್ ನಮ್ಮ ಮಂತೊಂದು ಪೊಯ್ ನಮ್ಮ ಆಯ್ನಾತ ನಮ್ಮ ಹಿರಿಯಕ್ಕೆ ಮಂತನೆ ನಮ್ಮ ಮಂತೊಂದು ಪೊಯ್ ಅಂಚನೆ ಆಯ್ನ ಒರಿಪುನಂಜ ಪ್ರಯತ್ನ ನಮ್ಮ ಮನ್ಪುಗ ಮಾತ್ರ ತೆರಿಪನಂಚಿನ ಪ್ರಯತ್ನ ಮನ್ಪುಗ ಅಂಚನೆ ಈ ವಿಡಿಯೋ ನಿಕ್ಲೆ ಈ ವಿಷಯ ಗೊತ್ತಾಂತ ಅಂಚನೆ ಹಿಡಿದದು ಈ ವಿಷಯ ಎಂಚನ್ ಬಂದು ಕಮೆಂಟ್ ಬರೆದು ಪಡಲಿ ಅಂಚನೆ ಈ ವಿಡಿಯೋ ಅಕ್ಕೇರಿ ಮುಟ್ಟು ತೂನೆ ನಿಕ್ಲೆ ಮಾತ್ರ ಸುಳ್ಳು ಮೇಲೆ ಪಡೊಂದು ಈ ವಿಡಿಯೋ ನೋಡ್ತೇವೆ ಜೈ ತುಳುನಾಡು.